ತಾನು ಮಾರ ಅಂಗಡಿ ಬಂದ ಅಂಗಡಿ ಒಂಜಿ ಮಾಡ ಬಂದ ಶ ಹೆಂಗ್ ಕೊಂಚ ಕೋಲ್ಡ್ ಬರ್ದಿತ್ತು ಮಾರ ಕೋಲ್ಡ್ ಖಾಲಿ ಉಂಟು ಬೋರ್ಡ್ ಅಂಡ ಬಾಟ್ಲಿ ಹೌದಾ ಈಗ ಮರಲ್ಲ ಈಗ ಹೆಂಗ್ ಕೊಂಚಿ ಬಸ್ ಬರ್ದಿತ್ತೆ ಮಾರ ರಿಕ್ಷಾ ಬಂದತ್ತ ಮಾರ ರಿಕ್ಷಾ ಸಹಿ ರಿಕ್ಷಾ ಕಾಸು ಇರ್ಬೋದು ಅವು ಪೂರ ಬಿಡು ಇತ್ತ ಹೊಸತ್ ಒಂದು ಆ್ಯಪ್ ಸ್ಟಾರ್ಟ್ ಆದ ನಾತ ಮಾರ ಓ ಆ್ಯಪ್ ಅವು ಅವು ಫೇಸ್ ಆ್ಯಪ್ ಅಂತ ಅಂಚೆ ಉಂಡು ಫೇಸ್ ಆ್ಯಪ್ ಗೊತ್ತಿಜ್ಜ ಹೆಂಗ್ ಗೊತ್ತಿಜ್ಜಿ ಮಾರ ದೆಪ್ಪೆ ಮೊಬೈಲ್ ದೆಪ್ಪೆ ಅವು ಬರ್ಚಿ ಮಾರ ಹೆಂಗ್ ಲೈಕ್ ಮೂರು ನೆಟ್ ಇಜ್ಜಿ ಬಂದ ಎನ್ನ ಸಿಗ್ನಲ್ ಇಜ್ಜಿ ಮಾರ ನಿನ್ನ ಪ್ಲೀಸ್ ಪ್ಲೀಸ್ ಜಿಯೋ ಆತ ಪ್ಲೀಸ್ ಬೈಯಾಡಿ ಹಿಂಗ್ ಕಬಡ್ಡಿ ಜೋರು ಉಂಡು ಮಾರ ನೆಟ್ ಯಾವುದು ಮೂರು ಅತ್ತು ನಿನ್ನ ಜಿಯೋ ಆತ ಜಿಯೋ ಸೈ ದಾಲ ಬಡ್ಜಿ ಎನ್ನ ಸಿಗ್ನಲ್ ಇಜ್ಜ ಪ್ಲೀಸ್ ಪ್ಲೀಸ್ ಪ್ಲೇ ಸ್ಟೋರ್ ಓಪನ್ ಮಾಡ್ಬು ಮಾಡ್ತು ನಮ್ಮ ಉಂಡತ ಅಯ್ಯೋ ಆಚ್ ಪವರ್ ಸಾಯಿ ಬೋಕ್ತ ಎಂಜಾಪ ಗೊತ್ತಾಪುಂಡು ಅವು ಹೊಸತ್ಯ ಟ್ರೆಂಡಿಂಗ್ ಉಂಟು ಎನ್ನ ಫ್ರೆಂಡ್ಸ್ ಕೂಡ ಅವೇ ಪಾಡು ಪ್ಲೀಸ್ ಪ್ಲೀಸ್ ಇಂದ್ರ ಪೋಸ್ಟ್ ಪಾಡು ತೂಕ ಒಂಜಿ ದಾದ ಕ್ರಿಕೆಟ್ ಮಲ್ತವಲ್ಲ ಮೇ ತೂಕ ದಾದ ಕುದರಂಚವು ಫೇಸ್ ಆ್ಯಪ್ ರಪ್ಪ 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 ಬಸ್ ಬರ್ರ ಮಾಡ ಉಂದೆ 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 ಡೌನ್ಲೋಡ್ ಅನ್ನು ಮಾರ ಪೂರ ಜೀವ ವೆರಿ ಫಾಸ್ಟ್ ಇತ್ತು ಎನ್ನ ಫೋಟೋ ದೆಪ್ಪೆ ಐ ವರ್ಷದ ಎಂಚ ತುಕ ಡೌನ್ಲೋಡ್ ಮಲ್ದಿನಿ ಈ ಒಕ್ಕ ಇನ್ನೆಂಚ ಫಸ್ಟ್ ಗೆಪ್ಪುಂಡು ಸುರು ಎನ್ನ ಗೆಪ್ಪೋಡು ಪದ ಎಂಚಿನ ಆವ ಉಂಟುಂಟು ಉಂಟು ಅಣ್ಣನ ಪೋಸ್ ಕೂಡ ಸರಿ ಬರ್ಪುಣದ ಅಣ್ಣ ಚೂರು ಮಿಡಲ್ ಸರಿ ಸರಿ ಅಣ್ಣ ಕ್ಲಿಕ್ ಅಣ್ಣ ಕ್ಲಿಕ್ ಅಣ್ಣ ಹಾ ತೇಪೋ ತೇಪೋ ಆ ಒಂದು ಪ್ರೊಸೆಸ್ ಹೌದು ಉಂಟು ಉಂಟು ಅಲ್ಲ ಇಂಚಾಪು ಮುಂದಿಂಚಿನ ಮಾರ ಸಾವ್ ಮುಕ್ಲಿ ಆ್ಯಪ್ ಬಂದಾಗಲೇ ಫಸ್ಟ್ ಹಾಕೊಡು ಮಂಗನಾಗ್ಲಿ ಅವು ಅಂಚೆ ಆಪ ಮಾರೆ ಸಾವು ಇದು ಎನ್ನದಿಪ್ಪು ಎನ್ನದಿಪ್ಪು ಇಂಚ ಅಣ್ಣ ನಿನ್ನದು 5 ವರ್ಷ ಎಂಚಾಪ ತುಕ ನಿನ್ನದು ಎಂಚ ಕ್ಯಾಬ್ ಪಾಡತ್ತ ಕ್ಯಾಬ್ ಪಾಡ ಇಂಚಿ ಬಲ್ಲ ಜು ಸ್ಮೈಲ್ ಯಾವತ್ತು ಸ್ಮೈಲ್ ಅವು ಜಾಸ್ತಿ ಅಣ್ಣ ಕ್ಲಿಕ್ ಮಾಡ್ಬೇ 3 2 1 ಉಂಟು ಮಾರ ಗಾಡಿ ಬಿಡಿ ಮಾರ ಎಂಚಾಪೆಯಾ 5 ವರ್ಷ ಬಕ್ಕ ನಿನ್ನ ಗತಿ ತೂಲ ಮಾರ್ರೆ ಈ ಕೋವಿಂದ ಅಪ್ಪ ನಿನ್ನ ವಿಕೆಟ್ ಪೋಪುಂಡು ಪೋಪುಂಡು ಬಸ್ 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 ಬಲ್ಲ ಮಾರ್ರೆ ಫ್ರೆಶ್ ಆಗಿ ಕೊಡ್ತೇನೆ ನಿಕ್ಕ ಬಲ ಬಲ